बोल साहब बोलो ಅಜ್ಜನೇ ಶ್ರೀಕನ್ಯಾ ದೇವಾಡಿಗೇರ ಯೂಟ್ಯೂಬ್ ಚಾನಲ್ ಉಂಟು ನಿಗಲು ಬೆಲ್ ಬಟನ್ ಒತ್ತಲಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಒಂದೇ ಬರ್ತಡೆ ಕೇಕ್ ಕಟ್ಟಿಂಗ್ ನಡಪೆರಡು ನಿಕ್ಲೇನ ನಿರೀಕ್ಷೆ ಉಂಟು ಆಚೆನೆ ಸಮಯದ ಅಭಾವ ಉಂಟು ಕೆಲವರಿಗೆ ಬಸ್ಸು ಬೋಪಿನ ಬುಲ್ಲಪ್ಪ ಇತ ಒಂಜಿ ಪೊರ್ಲ ಗಂಟೆದ ಪದಾರ್ಥ ಉರುಟು ಬರುವುದಿಲ್ಲ ಕೂಡರ ಪ್ರಶಾಂತ್ ಕಂಕನಾಡಿ ಸೋರೈನ ತಾಟಿದ ಸ್ವರ ಎಂದು ಬರಡು ಅಂಚನೆ 5 ಜನ ಮುತ್ತೈದೆಯರು ತಯಾರಾದ ಕೊಡು ಬಾಲೆಗೆ ಆರತಿ ಮನ್ಬರಡು ಅಂಚನೆ ಪುಟಾಣಿ ಜೋಕುಲ್ಲ ವೇದಿಕೆ ದಂಚಿ ಬರೋಡು ಜೋಕುಲು ಎಲ್ಲಿ ಜೋಕುಲು ದಯಮಂದು ಬಲೆ ಬಲೆ ಪ್ರಾಣಿನ ವೇದಿಕೆ ಹಚ್ಚಿ ಲೆಕ್ಕ ನೋಡು. ಬೇಬಿ ಪ್ರಾಣಿ ಸುರುತ ವರ್ಷಕ ಪಂಚಾಯತಿ ಒಂದು ಬೈದಿಚ್ಚಿ ಬಿನ್ನೆರ್ನ ಮೋಕೆದ ಆಶೀರ್ವಾದ ಒತ್ತ ಬರ್ತುಡು ಕೇಕ್ ಕಟಿಂಗ್ ಮಂದೊಂದು ಅಚ್ಚನೆ ಇಲ್ಲದಕ್ಕಲು ರೇಮಂತದ ವೇದಿಕೆ ದಂಚಿ ಬರೋಡು. ಪ್ರಮಿನ ಅಜ್ಜ ಅಜ್ಜಿ ಅಚ್ಚನೆ ಇಲ್ಲದಕ್ಕಲು
ಮೆಕ್ಕಿ ಪಲೈ ಪ್ರಶಾಂತನ ರೇಮಂತದ ದೊಡ್ಡಮ್ಮ ಚಿಕ್ಕಮ್ಮ ದೊಡ್ಡಪ್ಪ ಮಾಮು ಮಾಮಿ ಮಾತ ಬರೋಡು ಅಂಚನೆ ಶ್ರೀಕನ್ಯಾ ದೇವಾಡಿಗೇರ್ನ ಯೂಟ್ಯೂಬ್ ಚಾನಲ್ ಉಂಟು ನಿಗಲು ಬೆಲ್ ಬಟನ್ ಒತ್ತಲಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ अच्छा लगने लगी बोलो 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 साहब बोलो और रकुल ये दाल ಜೋಕಲು ಚೂರು ಇಂಚಿಂದಲೇ ಮಿತ್ತು ಬಲೆ ಬಾಬಾ ಚೂರು ಅಂಚಿ ಬೋಲ್ ಓಕೆ ದಯಮಾಂತದ ಲಾಕದುತ್ತದು ಬಾಲೆಗೆ ವಿಶ್ ಮಾಡ್ಕೊಡೋದಕ್ಕೆ ಏನೊಂದಲ್ಲ ಬೈದಿ ಬಿನ್ನೇಡ ಒಂಜಿ ವಿನಂತಿ ದೀಪ ಉದೀಪನಾಥನ असतोम सद्गमय तमसोम ज्योतिर्गमय मृत्योम अमृतंगमय ओम शांति शांति बरोದು ಈ ದೀಪ ಹೆಚ್ಚ ನಂದ ದೀಪದಲ್ಲ ಅರಳೊಂಡ ಅಚ್ಚನೆ ಬೇಬಿ ಪ್ರಣ್ಮಿನ ಭವಿಷ್ಯ ಉಜ್ವಲ ಅವಡದಕ್ಕೆ ಏನೊಂದು ಆ ಗುರು ಹಿರಿಯರ ಆಶೀರ್ವಾದ ಅಂತೇನೆ ದೈವ ದೇವರ ಆಶೀರ್ವಾದ ಸದಾ ಬಾಲದ ಮಿತ್ತು ಉಪ್ಪಡ್ ಬರೋದಕ್ಕೆ ಏನೊಂದು ಅಂಚನೆ ಒತ್ತೆ ಬರ್ತುಡೆ ಪ್ರಣ್ಮಿನ ಕೇಶ ಕರೆದು ಈ ಲೇಸ ಜಿಂಜಾದ ದೃಷ್ಟಿ ದತ್ತದ ತಿಟ್ಟಿ ಬೂರಂದಿಲಕ ಅದನ್ನ ನೆಟ್ಟಿನ ಮತ್ತೊಂದು ಈ ಸುರುತ ವರ್ಷದ ಪಜ್ಜೆಗೆ ಕಾರ್ದೀಪಿನ ಪ್ರಣ್ಮಿನ ಅರ್ತಿ ಬಿರ್ತಿಡು ನಮ್ಮ ಆರತಿ ಮಂತದ ಒಕ್ಕ ಕೇಕ್ ಕಟ್ಟಿಂಗ್ ಮಾಡ್ಬಾರಲ್ಲ ಅಂಚೆನೆ ಉಮಾತಿ ಅಕ್ಕನ ಡ್ಯಾನ್ಸ್ ಉಂಟು ಏರ್ಲ ಪೋರಲ್ಲಿ ಯಾನ ಕುಡ್ಲದ ಚಮೇಲಿ ಅಂಚಂದ ಪಣೋಲಿಂದ ಆ ಡ್ರೆಸ್ಸಿಂಗ್ ಮಾಡ್ಬೇರ ಹೋಗ್ಬೇರಿತ್ತು ಅಂತ ಬರ್ತದು ಏರ್ಲ ಪೋಯರಲ್ಲಿ ಉಮಾತಿ ಅಕ್ಕನ ಏನ್ ವರ್ಷ ಆಡಿರಿಗೆ 16 ವರ್ಷದ ಉಮಾತಿ ಅಕ್ಕ ಇತ್ತ ನಲಿಪೆರಲ್ಲಿ ಕುಡ್ಲದ ಚಮೇಲಿಂದ ಇತ್ತ ಕೊರಪ್ಪ ಸೊರಟ್ಟು ಎಟ್ಟೆ ಸೊರಟ್ಟು ಪದಪಟ್ಟರಲ್ಲಿ ಪಾರ್ಕನಲ್ಲಿ ಆರತಿ ಎತ್ತಿ ಮಾತೆಲ್ಲವರ ಕ್ಲಾಪ್ ಕೊಡ್ಲಿ ಓಕೆ ಇತ್ತ ನಗುತ್ತಾ ನಗುತ್ತಾ ಅಂತ ಪದ್ಯ ಆಡ್ಕೊಂಡು ದೇವಂತ ಎನ್ನ ವಿನಂತಿ ಮಾತೆಲ್ಲ ಕೈ ಬೀಜ ಒಂದು ಪ್ಲೇಟ್ ಅಡ ಬರೀ ತಕ್ಲೆ ತೂಲೆ ಕೆಪ್ತಂಡೆ ಕೂರು ಪಕ್ಕ ನಿಗುಲ್ ನಿಗುಲ್ ಹಾಕೊಂಡು వచ్చి ಓಕೆ ರೆಡಿ 1 2 3 ಸ್ಟಾರ್ಟ್
सुजित परोड़ी बका होलसेल मंगलूरु अंचने निकलेना कೈತल ಜ್ಯೂಸ್ बका केक कोरंदोरंदुलिर ನಮ್ಮ ಮೋಕೆದ ಅಂಚನ್ ಕ್ಯಾಟರಸ್ ತಗಲು ಈ ಒಂಜಿ ಜ್ಯೂಸ್ಲ್ನ ಕೇಕ್ಲ್ನ ನಿಗಲು ರುಚಿ ದೇತ ನೋಡು ಹ್ಯಾಪಿ ಬರ್ತ್ಡೇ ಪ್ರಣವಿಯಿಂದ ಬರೆದ ದಯಮಂತದ ತೂದು ಈ ಇನಿತ ದಿನದ ಪ್ರಣವಿನ ಬರ್ತ್ಡೇದ ಲಕ್ಕಿ ವಿನ್ನರ್ ಏರಂತುಲಿ ಅಂಚನೆ ಓಣಸ್ ಮನ್ಪುನಕಲು ವಿಶ್ ಮನ್ಪುನಕಲು ದಯಮಂತದ ಬಂತು ವಿಶ್ ಮನ್ಪುಲಿ ಅಂಚನೆ ಓಣಸ್ ಮನ್ಪುನಕಲು ಮನ್ಪುಲಿ ನಮಕ್ ಶುಚಿ ರುಚಿಯಾಯಿನ ಭೋಜನನ ಕೊರಲೇರ ಅಂಚನ್ ಕ್ಯಾಟರಸ್ ತಗಲು ಅಂಚನೆ ಈತ ಬರ್ತು ಸಾಕ್ಸುಡ್ ಇದ್ದರೆ ಜಯಶೇರ್ ಬರೆಲ್ಲ ಧನ್ಯವಾದ ಕೊರದು ನೆಕ್ಸ್ಟ್ ದ ಪದತ ಕೊರದು ಪರ್ದೆ चार तरी तुले चार चार तरी तुले मुलुंड मुलुंड तुले मुलुंड चार तरी तुले बरी हैप्पी बर्थडे तुले बेका ಶ್ರೀರಾಮ ನಮಸ್ಕಾರ ನಮ್ಮ ಮುಖೇಶ್ ಮಾಮು ಹೈ ಚೋನು ನಾಳೆ ಬಾಲೆ ಐದು ನಮ್ಮ ಸಚಿನ್ ಉಪ್ಪಳ ಹೈ ಬಕ ಹೋಯರ ಬ್ಯಾಂಗ್ಳೂರ್ ಹೋಯರ ಎನ್ನ ಯೂಟ್ಯೂಬ್ ದ ಬಗ್ಗೆ ಪಲ್ಲೆ ಸೂರು ಸಬ್ಸ್ಕ್ರೈಬ್ ಪಲ್ಲೆ ಪಲ್ಲೆ ಶ್ರೀ ಅಲ್ಲಯ್ಯ ಎಂಕಲ್ನ ಯೂಟ್ಯೂಬ್ ಚಾನಲ್ ದ ಪುದರೆ ಗೊತ್ತಿಜ್ಜಿ ಮಕ್ಕಳಿಗೆ ಶ್ರೀಕನ್ಯಾ ದೇವಾಡಿಗ ತುಳು ವ್ಲಾಗ್ಸ್ ಅವೇ ಪಲ್ಲೆ ತುಂಬ ವೀಕ್ ಓ ಬಟನ್ ಬೆಲ್ ಬಟನ್ ಮಲ್ಲೆ ಓ ಹೌದೌದು ಸರಿ ಸರಿ ಬೆವ್ವಗಳು ಬರುವುದು ಕಥೆಯೊಳಗೆ ನೊಳಗೆ ಮುಖಗಳು ಬರುವುದು ಕನಸಿನೊಳಗೆ ಸಿರಿವ ಹಾಡಿನೊಳಗೆ ಲೆವರಿಯ ಅಸ್ತವಿದು ನವರಿಯ ಜೊತೆಗಿರು ಜನರಿಗೆ ತಂತ್ರವಿದು ನಗರಿಗೆ ಮಂತ್ರವಿದು ಜಾತಿಗೊಂಡು ಅಣ್ಣನ ಬರಿಯಲ್ಲಿ ದೈವ ಬಂದು ಕಪಾಲಿ ಬಂದು ಅಣ್ಣನ ಬರಿಯಲ್ಲಿ ಹೆದರದಿರೋ ಅಣ್ಣಯ್ಯ
ಹೆದರದಿದ್ದರೆ ನಾನೀಗ ಬರುತ್ತೀನಿ ಕಣ್ಣ ಮುಂದೆ ಬರುತ್ತೀನಿ ಅಣ್ಣ ಥ್ಯಾಂಕ್ ಯು ಸುಜಿತ್ ಮರಳಿ ದೀಪಕ್ ಒಳ್ಳೆ ಒಂದೇ ಸ್ಕೂಲ್ ನೆನಪತ್ತಿನ ಒಂಚೂರು ಈಗಾಗಲೇ ನಾವು ರೈಲಿಗೆ ಹೋಗುತ್ತಿದ್ದೀವಿ ಮನಸ್ಸಿಗೆ ಮನಸ್ಸಿಗೆಲ್ಲ ಅವರು ಆಯ್ತಾಯ್ತು ಮಂಗಳೂರು ಹಾಯ್ ನಮಸ್ಕಾರ ಯವು ಹಾಯ್ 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 ಯೋಜಿ ಹಾಯ್. ಲಕ್ಕಿ ವಿನ್ನರ್ ಅಂತ ಉಯ್ ಉಂಟು ಪ್ರೈಸ್ ಉಂಟು ಬಾಬುದಾ ಉಂಟು ಉಂಟು ಹಾಯ್ ಬಲ್ ಹಾಯ್ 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 ಸೆಕೆಂಡ್ ಇಂಕಲ್ಲ ಬಾಲದ ಪುದರ್ದದೆ ಓಕೆ ಧನ್ಯವಾದ ಶಾಲೆ ಒಬ್ಬರೇ ಏನಿಟ್ಟು ಅಂಗನವಾಡಿ ಅಂಗನವಾಡಿ ಕಥಾ ಬಾಯ್ ಹಾಯ್ ಹಾಯ್ ఒక ఎంచలరు అని షాప్ సినాగిన షాప్ ద ముదర దే వంచల్ ద షాప్ అందర్కే ಬೇರೆ ಡ್ರೆಸ್ ಶಾಪ್ ಉಂಟು ಓಲು ಏಡಿ ಶಾಪ್ ಉಂಟಿಗೆ ಮಾತೆರ್ಲಡೆ ಬೋಲ್ ಎಡ್ಡೆ ಡ್ರೆಸ್ ಉಂಟು ಎನ್ನ ಪುದರ್ ಪನ್ಲೆ ಶ್ರೀಕಂಜ ದೇವಾಡಿ ಅಲ್ಪ ಕಮ್ಮಿ ಮಾಡ್ಬೇಕು ಶೂರ್ ಅದೇ ಕಮ್ಮಿ ಮಾಡ್ಬೇಕು ದಾದಾಪುರ ಐಟಮ್ ಉಂಟು ಮಲ್ಲೆ ದಾದಾಪುರ ಐಟಮ್ ಹೌದಲ್ಲ ವೆಜ್ ದಾದಾಪುರ ಐಟಮ್ ಉಂಟು ಮಲ್ಲೆ ಸಹನ ದೇವಾಡಿಗರಿ ಪುಂಡಿವೆ ಬಂದಿದ್ದಾರೆ ಈಡ್ ಮಲ್ಲೆ ದಾದಾಪುರ ಉಂಟು ಮಾಮಿ ಸೇಮದಡ್ಡೆ ಬೊಕ್ಕ ಗೋಡದ ರೇಷ ಬೊಕ್ಕ ಮಲ್ಲೆದ ಅವನ ಸುಳ್ಳುಳ್ಳೆ ಇಲ್ಲೇ ನಿಂಗೂ ನೆಂಟು ಅಲ್ಲ ಒಬ್ಬ ಮಲ್ಲ ಬಾಯ್ ಬಾಯ್ ಮೇರಿ ಏಕಡೆ ಸತ್ಯವನ್ಪೆ ಮೆಂಗ್ ಮೇರಿ ರಂದ್ ಬೊಡಿ ಇದು ಬೋಣಿ ಇತ್ತದುಲೆಗೆಲೆ ಅಲ್ಲ ಉನ್ಪುನ್ ಫಸ್ಟ್ ಸತ್ಯವನ್ನೇ ಸುರು ಉನ್ಪುನ್ ಅಲೆ ಗೊತ್ತಾ ಸಾನಕ್ಕ ದಾದಾಪುರ ಐಟಮ್ ಉಂಟು ಪಲ್ಲೆ ಚೂರು ಅವು ಕೋರಿದ ಪೆಪ್ಪರ ಅಂದೆ ಪೆಪ್ಪರ್ ಮಕ್ಕ ಸಾರು ಅಂದೆ ಚೋಕುಂಡೆ ಬಾರ್ಲೈಕುಂಡಿಗೆ ಇಜ್ಜೆನ ಚೂರು ಲೇಟ್ ಉಂಡಿ ಸಿಸಿ ಕ್ಯಾಮರಾ ಅಲ್ಲ ಶೋಕ್ ಬರ್ಪರ್ ಇರ್ ಬರ್ಲದೆ ಅಲ್ಲೇ ಮೇರ್ಚುಲೆ ಮೆಗ್ದಿಗ್ ತೆನ್ನ ಒಂಜಿ ರಡ್ಡು ನಾಲ್ಕ ವ್ಲಾಗ್ ಅಂದೆ ತುಡೆನ್ನ ಸಬ್ಸ್ಕ್ರೈಬರ್ ಮುಳ್ಳೆ ರೀರನ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ದಾರ ಎಡ್ಡೆ ಹಾಪುಂಡೆ ಅಂದೆ ದೇನಿ ಕುರ್ಕುರ ಮಾಡಿ ರಿಪೋರ್ಟ್ ಅಂತೆ ಉಪ್ಪರ್ದೆ ಬಾರಿ ಶೋಕದಲ್ಲಿ ಖಾಲಿ ಅದ ಗೊತ್ತುಂಡೆ ಮಲ್ಲದೆ ಒಂಜಿ ವಾರ ಉಪ್ಪಡಿ ಸತ್ಯ ಅರೆ ಗೊತ್ತೇಜ್ಜಿ ಪೋಲೆ ಬೇಗ ತಿಂದ್ವಲ್ಲೆ ಮೇರ್ ನಮ್ಮ ಆಲ್ ದ ಬೆಸ್ಟ್ ಕ್ಯಾತಿದ್ಯಾ ಅನುರಾಧ ಆಂಟಿ ಅದೇ ಇನ್ನಿದ್ದೆ ಆಲ್ ದ ಬೆಸ್ಟ್ ಇದ್ಯಾ ದಾದಿಗೆ ಆಲ್ ದ ಬೆಸ್ಟ್ ಅಲ್ಲಿಗೆ ತಿಂಪುನೇಗ ಆಲ್ ದ ಬೆಸ್ಟ್ ಬರ್ತ್ಡೇಗೆ ಆಲ್ ದ ಬೆಸ್ಟ್ಗೆ ಆಂಟಿನ ಲೆಕ್ಕಡು ಇದು ಸೇಮೆ ಇದು ದಾದೆ ಚಿಕನ್ ದಾದೆ ಚಿಕನ್ ಗ್ರೇವಿ ಇದು ದಾದೆ ಚಿಕನ್ ಪೆಪ್ಪರ್ ಇದು ಕಬಾಬು ಉಪ್ಪಡಿಗೆ ಇವರನ್ನೆಲ್ಲ ಉಪ್ಪಾಡ್ದ ಬ್ಲಾಗ್ ತುತ್ತಾರೆ ಇವ್ರು ಪೂಜೆ ಉಂಟು ಉಪ್ಪಾಡು ತರಕಾರಿ ಲಕ್ತಾನೆ
ಸಾರು ಬಾಡ್ನಾರ ಅದು ಅದೇ ಪನ್ನೀರ್ ಬಂದು ಗೋಬಿ ಮಂಚೂರಿ ಇಂದು ಲಾಸ್ಟ್ ಸೀರಾ ಸರ್ ఒక సీరా ఏం చల్లారు ఫైన్ ఒక విశేష మాత డ్రామా మాత ఉండిತ್ತೆ డ్రామా మాత ಕಮ್ಮಿ ಉನ್ನೊಂದು ಲೇರು ಸ್ಪೆಷಲ್ ಐಟಮ್ ಪುರದ ಅದೊಂದು ಎಂಕ್ಲೆ ಮೀನು ತಿಕ್ಕುವ ಅವು ಇಜ್ಜಿ ಒಂಜಿ ಎಂಕ್ಲಿಗೆ ಏನ ಒಂಜಿ ಮೋಕೆ ಒಂಜಿ ತಿಕ್ಕಂದೆ ಎಂಕ್ಲೆ ಬೊಚ್ಚಿ ಮಲ್ಲೆಜ್ಜಿ ಅಲ್ಲ ಎಂಕ್ಲೆ ವೆಜ್ಜಿಗೆ ಎಂಕ್ಲೆ ಎಂಚನ ಮರ್ಯಾದಿಜ್ಜಿ ಎಂಕ ಮರ್ಯಾದಿಜ್ಜ ಫುಲ್ಲು ನಿಕ್ಕೆ ಲಾಸ್ಟ್ ಕೊನಸುವ ದೇ ಖಾಲಿ ಅದು ಬೊಕ್ಕನ ಬೊಕ್ಕ ವೀಡಿಯೋ ಮಲ್ಲೆಜ್ಜಿ ಬೊಕ್ಕಲ ದೆಪ್ಪುಲಿ ಕಾಸು ಇಂಚಿನಿ ನಮ್ಮ ಕಾಸುಗೋಸ್ಕರ ಮಲ್ಪು ನಮ್ಮ ಜನಕ್ಕೇನು ಮನೋರಂಜನೆಗೋಸ್ಕರ ಮಲ್ಪು ఇంకా ఆర్టిస్ట్ మేర్లా ఆర్టిస్ట్ పూర ನಮ್ಮ ఆర్టిస్ట్ ముందు ನಮ್ಮ ನೀ ತುಳುಪಿಚ್ಚಾಡಿ ನೀರಜ್ ಮಂತರ ಇರ್ತೀರಿ ಬೊಕ್ಕ ಹಾಂ ಇರ್ನ ಮರ್ಯಾದೆ ತೊಂದಿಲ್ಲೇರು ಇಜಿ ನೆಕ್ಸ್ಟ್ ಕಂಡ್ರೆ ಅಬ್ಬಿ ಚಾನ್ಸ್ ಸಿಕ್ಕೊಂಡು ಅಂದು ನೆಕ್ಸ್ಟ್ ಹೀರೋಯಿನಿ ಹಾಂ ಮಲ್ಲೆಜ್ಜಿ ನನ್ನ ಮಿತ್ತಿ ಪೋಣ ಮಲ್ಲ ಕಲಾವಿದಾರ ಅಪ್ಪ ಇನ್ನಿ ಕಲಾವಿದ ಎನ್ನ ಆಶೀರ್ವಾದ ಇತ್ತು ದೇವರನ್ನ ಆಶೀರ್ವಾದ ಕಲಿಕನ ಟ್ಯಾಲೆಂಟ್ ಓ ಹಾಂ ಅವು ಖಂಡಿತ ಶಿವರ್ ಏನ್ ಪ್ರಾಬ್ಲಮ್ ಮನಸ್ಸು ಮಲ್ತೊಂದುಲ್ಲೇರು ಏನ ಬುಡ್ದು ಉನ್ಪಿನ್ ಮಕ್ಕಳು ಇಜ್ಜಿ ಆತಿಜ್ಜಿ ಅವು ಹೆಂಗೆ ಕೊರ್ನಿ ಅಂದ ಅವು ಯಾನತ್ತೇನ ಮೆಗ್ದಿ ಬಿರೋಂಜಿ ಮೆಗ್ದಿ ಉದ್ಭವಾಯಿನು ವರನಿ ಬಾಯ್ आपल्याकडे उतरतो कोण असं मुंबई नाला मिळेल आपण उंचा रंगले ओके ओके गाइस बाय बाय come on bye bye ಫೈನಲಿ ಬಾಲ್ಯದ ಬರ್ತ್ಡೇ ಮತ್ತು ಆಂಡ್ ಇನ್ನಿತ್ತ ವ್ಲಾಗ್ ಮುಗಿಂಡು ನನ್ನ ನೆಕ್ಸ್ಟ್ ವ್ಲಾಗ್ದೊಟ್ಟಿಗೆ ತಿಕ್ಕುವೆ ಆತ್ನೇಟ ಬಾಯ್ ಟೇಕ್ ಕೇರ್ ಸಪೋರ್ಟ್ ಮಾಡ್ತೊಂದಿಪ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಬಾಯ್.